ನಮಸ್ಕಾರ ಮಾತೆರೆಗ್ಲ, good morning, welcome back to the channel Shetty think peace. ಬೊಕ್ಕ ಮಾತೆರೆಗ್ಲ ಹೊಸ ವರ್ಷದ ಶುಭಾಶಯಗಳು, happy new year. ಇನಿ ಜಾನ್ವರಿ 1 2023 23ಗೂ ಕಾರ್ದಿ ದಾಂಡತೆ ಅಮ್ಮ 2023 ಅಂಚ 24 ಏರು ಪನ್ನಿ 23 ಮೇರಂಜಿ 24ಗೆ ಅಮ್ಮ ಅಮ್ಮ ಈ ಲೋಕಡೆ ಇಜ್ಜರ್ ಅಂಜ ಹೊಸ ವರ್ಷ ಶುರುವಾಂಡ್. ನನ್ನ ದಾದ ನನ್ನ ತೂಕ ಎಂಚ ಜೀವನ ಪೊಪ್ಪುಂಡು ದಾದ ಅಂದು ಎಡ್ಡೆಡ್ಡೆ ಆಲೋಚನೆ ಅಂದು ನನ್ನ ಜೀವನ ಸಾಗಿಸೋಡಾತೆ. ಎಡ್ಡೆಡ್ಡೆ ಕೆಲಸ ಅನ್ಪೋಡು, ಎಡ್ಡೆಡ್ಡೆ ಎಣ್ಣೋಡು, ಎಡ್ಡೆಡ್ಡೆ ತಿನ್ನೋಡು, ಎಡ್ಡೆ ಮಲ್ತ ಜಪ್ಪೋಡತೆ, ಪೂರ ಎಡ್ಡೆಡೆ ಮಲ್ಪೋಡು ಅಕ್ಕ ನಮ್ಮನ ಬಗ್ಗೆನೇ ನೋಡು ಆತೆ. ಬೊಕ್ಕ ದಾದ ಅನ್ಪೇನು ಬೊಕ್ಕ new year resolution ಅಂಚೆ ಅಂಚೆ ಪೂರ ಪೊಂದು ದಾಲ ಇಜ್ಜಿ ಆಯ್ನಾತು ಒಂಚೊಂಚೂರು ಕೆಲಸ ಜಾಸ್ತಿ ಮಲ್ಪುಂಡು. ಆಲಸಿ ಆಲಸಿ ನನ್ನ ಕಮ್ಮಿ ಆಪ ಯಾನು ಅಂಚೆ ಎನ್ನದೆ ಓ ಕೆಲಸ ಎನ್ನಿ ಅದಾಗ ರಪ್ಪ ಮಲ್ತುಡೋಡು. ಅಂಚ ಕಂಡವರು ಸಾಗೋಳಿ ಅನಾಗ ಒಂದು ತಾದಿಡ್ ಬರ್ರೆ ಆಪು ಜೊತೆ ಬರ್ಸದ ಟೈಮ್ ಆಡುವರ ಅಂಚಿದ ಅಂಚೆ ಸೈಡ್ ಇಡ್ಬೋಡ ಅಂಚಿಡ್ಲ ಬರ್ಪೇನು ಯಾಪಗೋರ ಅಂಚತ್ಗೆ ಅಲ್ಪಡ್ ಬಂದ್ ಮಲ್ಪೆ ಅಂದು ಇಲ್ಲ ಇದು ಪೊರ್ಲುದ ನೇಚರ್. ಒಂದು ತಾಲನ್ನತ ಇಲ್ಲ ಆಯ್ತಾ ಮಿತ್ತು ಪನಿ ಉಂತು ತುಲ್ಲಗೆ ಎಂಚ ಬೊಲ್ದು ಬೊಲ್ದು ತೋಜುಂಡು ಪೇರ್ದಲ್ಕ ಕೊಡಿಗಡಂಡವು ಕಮ್ಯುನಿಸ್ಟ್ ಪೂ ನೆಟ ಈ ತಾದಿಡು ಒಂಚೂರು ಪಜೀರು ಮುಲಿ ಪೂರ ಉಂಡಾತೆ ಚಂಡಿ ಚಂಡಿ ಬೊಕ್ಕದಾಲ್ದು ಒಂದರೇಜ್ ಬಾರಿ ಬಂಗೋಡಮ್ಮ ಕಡತಂದು ಕಡತ ಬನ್ನಿ ಇರು ಅಣ್ಣ ನೀರು ನರಕೊಂಡಿ ಒಂದೊಂಚೂರು ಕಿಚ್ಚು ಪಿಚ್ಚು ಆಪುಂಡು ಪೋನಾಗ ತೋಟದ ನೀರು ಪೂರ ಉಂತು ಉಂತುದು ಅವು ಒಂತೆ ನಮೂನೆ ಆತಂದು ತೂನಾಗ ಉರುವಾಪ. ಇಟ ಮಾಮ ಪೂರ ಮಲ್ದೇರು ಗೊಬ್ಬರ ಪೂರ ಪಾಡ್ದು ಬಿತ್ತು ಬಿತ್ತದಾತಂತೆ ಮನೆಕ್ ಬಿತ್ತದಿತ್ತಾತನ ಬೊಕ್ಕ ನೀರು ಪೂರ ಪಾಡೊಂದಿಲ್ಲ ನೆಕ್ ಬೊಕ್ಕ ಬಾಕಿ ಉಂಡೋಡು ಪಾಡ್ರೆ ಓಕೆ ಆನೈತ ವ್ಲಾಗ್ ಮಲ್ಪಂಡ ದಯತ ಪಿರೋಡ್ ಬರ್ಪು ನೀರ್ನ ಪೇರ್ ಕೊರ್ದು ಯಾನ್ ರೂಮು ಬರ್ನ ಒಂದೊಂಜಿ ದೃಶ್ಯ ಎಂಕ್ ತೂವರೆ ತಪ್ಪುಚಿ ಜೆತೋನುಂಡು ಅತ್ತೆ ಬೋಬೋ ಚೋಚುನತೆ ಓ ಕಾಂಡೆ ಕಾಂಡೆ ಉಗ್ಗ ಒಂದು ಚೋಚಿನಿ ಬಾಬು ಓಹೋ ಪಾತರಂತುಲ್ಲ ಅಂದ ದಜೆ ಇದ್ದೀನಿ ಲಕ್ಕ ಪೋ ಪೋ ಪೋಪಿದೆ ಪೋ ಜೆತೋನಿ ಮೂಲೊಂಜಿ ನವಿಲ್ದ ಗರಿ ಕಿನ್ಯ ಮಲ್ಲಾತುಚಿ ಅಮ್ಮ ಪೆತ್ತ ಕಟ್ಟು ಬತ್ತೆ ಯಾನ್ಲ ಪೋಯೆ ಅರ್ಧ ಮುಟ್ಟ ಬತ್ತೀನಿ ಆರು ಬರ್ನಾಗ ಯಾನ್ ಪೋಯಿನಿ ಹಾಂ ಲುಮ್ಮುನು ಜಪ್ಪುನು ಲಾಯ್ಕ್ ಮಲ್ತುದು ಬೊಕ್ಕ ಗುದ್ದುನು ಗುದ್ದುದು ಬೊಲ್ದು ಗುಂಟುಡು ಆಗ್ತದೆ ಬಾಲೆ ಮರ್ತು ಬರ್ತೇವೆ ಪುರ್ಕಟ್ಟುದು. ಹಾಂ ಅದಕ್ಕೋಸ್ಕರ ದೊಡ್ಡ ಯಾಪ ಅಂತೆ ಹಾಂ ಜೊಕ್ಲೆ ಬರುಂಟು ಕೇಪುಲ ಪೂ ಒಂಜಿ ತಪ್ಪು ಅವೇನು ಪೂಜೆ ಉಂಟು ಬಾಲೆಗೆ ಪೂಜೆ ಉಂಟು ರತ್ನಕೆನಪು ಮೇಯ್ಕೈಕ್ ಪೂಜೆ ಮೀಪು ಲೈಕ್ ಎಣ್ಣೆ ಬರ್ಪುಂಡು ಐಟ್ ಎಣ್ಣೆ ಅರ್ಪುಜಿ ಒಂಜಿ ನೀರು ಪಚ್ಚದ ರಸ ಬರ್ಪುಂಡು ಜೋಕ್ಲಿ ಬರ ಆಯುರ್ವೇದಿಕ್ ದಾದ ದಿಕ್ಕು ಒಂಜಿ ಪರ್ಂದು ಮುಂಚಿಂಡದ ದಿಕ್ಕೆಲ್ ಪಣ್ಣು ಫುಲ್ ಪುಗ್ಗುಂಡು ಪುಜಂಕುನು ಉಪ್ಪು ಪುಲಿ ಪೂರ ಪಾಡ್ದು ಪುಲಿ ಎತ್ತು ಉಪ್ಪು ಪೂರ ಪಾಡ್ದು ಪುಜಂಕುನು ನುರ್ತುನು ಲಾಯ್ಕ್ ನಕ್ಕುದು ಅಂಬಡದ ಚಟ್ನಿ ಒಂದು ಪರಂದು ದಿನನಾ ಅಂದಿಯಾ ಕಟ್ ಮಲ್ಪರ ಮತ್ತೆ ಜನ ಅಜ್ಜಿ ಪುಲ್ಸೊತ್ತುಜ್ಜಿ ಪರಂದು ದಿನ ತೀಪೆ ಪುಣತೆ ಪುಲ್ಪೆನ್ ಪುಲ್ಪೆನ್ ಹಾಪುಂಡು ಪುಲಿ ತೀಪೆ ಪುಲಿ ತೀಪೆ I ಕಾಯಿ ಮುಂಗೆಲ್ ಮುಂಚೆ ನೂರ್ಪೋಡು ಉಪ್ಪು ಬರ್ದು ಬಡ ಹಾಪುಂಡು ತಿಂತೀನಿ ಒಟ್ರಾಸಿ ಅಂಚೆ ತಿಂದಿನ 100 ವರ್ಷ ಉಳ್ಳೇರು ದೊಡ್ಡ ದುಮದ ಕಾಲದಾಗಲ್ಲ ಸೀಕ್ರೆಟ್ಗೆ ಗೊತ್ತಾಣಾತ ಮಸ್ತ್ ವರ್ಷ ಬದುಕುನ ಸೀಕ್ರೆಟ್ ನಮ್ಮ ಕೇಪ್ಲ ಪೂಪು ನಮ್ಮ ಒಂದು ಏನಂತೇರು ಕೊರಗಜ್ಜನ ಫೇವ್ರೇಟ್ ಒಂದು ಪುದೀಪೆರ ಅಂದರೆ ಕೊರಗಜ್ಜ ಗುಡ್ಡದ ಪೂಲಗೆ ನೀರ್ಲಗೆ ಹಾಂ ಮಲ್ಲ ಮಲ್ಲ ಆಡಂಬರ ಮಲ್ಪರೆಲ್ಲಿ ಉಂಟು ಗುಡ್ಡದ ಪೂಗಣ್ಣಲ್ಲಿ ಕೇಪಲ ಎಂಕುಲ ಮಲ್ತಂತ ದೇವರಿಗೆ ಕಲ್ಲು ದೀಪಿನಿ ಆ ಎಂಕಲ್ ಅಲ್ದತ್ತ ಕಿನ್ಯಪ್ನ ಪುರಗ ಒಂದು ಪುರ ಅಸಲಿ ದೇವರೆಡಿ ಬರ್ತಾರೆ ಫೋನ್ ಪುರ ನಮ್ಮ ಭೂತೋಗ್ ಪುರ ಎಂಚ ದಕ್ವ ಅಥವಾ ದೀಪ ಅಂಚ ಒಂದೇ ಪುರ ಪೊಡಿ ಪೊಡಿ ಮಲ್ತದು ಮನ ಮನ ಮನ್ಪಿನಿ ಕಿನ್ಯಪ್ನಗ ಜೋಕುಲು ಎಂಕಲು ಗೊಬ್ಬು ಬೊಕ್ಕ ದಕ್ಕೋನ್ ಕಲ್ಲಲ್ಲೇ ಪುರ ಕಲ್ಲಲ್ಲೇ ಪುರ ನಂಬುದಿನ ದೇವರು ಉಲ್ಲೇರಿಗೆ ಹಾ ಅದಗಲ್ಲ ಅಂಜೆ ಕಿನ್ಯಪ್ನ ಗುಡ್ಡದ ಕೊರಗಜ್ಜಲ ಆತಿನ ಇದು ಗೊತ್ತು ಕೊರಗಜ್ಜನ ಸ್ಟೋರಿ ಬೇತೇನೆ ಉಂಟು ಏನಲ್ಲಪ್ಪು ಆಕುಲು ಅಂಚೆನೆ ಗುಡ್ಡದ ದೇವರು ಆರೆ ಹ್ಮ್ ನೆಟೆ ಮಡಲು ಪೂರ ಒಟ್ಟುಗು ಚಾನ್ಲ ಅರ್ತಜಿ ಅದು ಮಡಲು ಒಂಜೇ ಕೋಟಿ ಪೂರ ಒಟ್ಟ ರಾಶಿ ಆತ ತಾರೆ ತೈದಣ ಇಜ್ಜ ಓ ಇಜ್ಜಿಗೆ ತಾರೆ ಪೂರ ಮಡಲ್ ನೆಟೆನೆ ಮೂಡ್ತಾನೆ ಈ ಬೂರುಡ್ಲೇಡು ಬಟ್ಟಿ ಬೊಕ್ಕ ಬಜ್ಜಿ ಬಿಜಿಕ್ರ ಕೊನ್ಪಿನೇಕ್ ಆ ಈ ಬೂರುಡ್ಲೇಡು ಪೂರ ಕುರ್ಕೀಲು ಬಟ್ಟಿ ಪೂರ ಮಲ್ಪರೆ ಆಪುಂಡು ನೆತ್ತ ಸ್ಕಿಲ್ಸ್ ಉಂಡು ಗೊತ್ತಿಪ್ಪುನಗುಳು ಮಲ್ಪೇರು ನಮಗೆ ಗೊತ್ತು ಜನ ನೆಟತಲ್ಲೇ ಕೇಪ್ಲ ಪೂತ ಮರನೇ ಉಂಡು ಮಸ್ತ್ ಆತ ಒಂಜಿ ಗೊಬ್ಬು ಗೊಬ್ಬೊಂದಿತ್ತ ಕೇಪ್ಲ ಪೂಟು ದಾದ ಗೊತ್ತುಂಡ ಒಂಜಿ ಕೇಪ್ಲ ಪೂ ನಿಂಚ ಗೆಪ್ಪೋಡು ಗೆತ್ತದು ಐಟಲ ಎದುರುಡು ಐತ ಎದುರುಡು ಒಂಜಿ ಪೂ ಉಪ್ಪುಂಡು ಐನ್ ಇಂಚ ಉರ್ಪುಂಡು ತುಯ್ಯಾರ ರಟ್ಟುನು ಅದಾಗ ಮಗ ನೆಟ್ ಇಂಚ ಐಟ್ ತೀಪೆ ತೀಪೆ ಪೂರ ಐಟ್ ತಿಗತ ಒಂದು ಪೂರ ಬರ್ಪುಂಡು ಪೂರ ಮಲ್ದೈತ ಕೆಲವು ಪೂಟು ಉಪ್ಪುಂಡು ಬೊಕ್ಕ ನಮ್ಮನ ಪೂಂಬೆ ಉರುಂಡತ ಬಾರದ ಐಟ್ಲ ಅಂಚನೆ ಇಲ್ಲ ಇಂಚ ಪತ್ತೋಡು ಇಂಚ ರಟ್ಟ ಎನ್ನ ಚಾ ರೆಡಿ ಉಂಡು ಒಂದು ತೀಪೆದ ದೋಸೆ ಅಂಚದ ಇಂಚ ಕಲ್ಲರ್ ಆತನ್ನೆತ್ತ ಅವು ಅಂಟುಂಡು ತವಾಕ್ ಬೊಕ್ಕ ಬಿಸ್ಕಿಟ್ ಚಾ ನಾ ಅಮ್ಮ ಸೀರೆ ಆಜಿಡ್ದೇರು ಸೀರೆ ನುಂಗುದುಳು ಐಟು ಗೊಬ್ಬೊಂದುಂಡು ಪಿಂಕಿ ಅಮ್ಮ ತುಂಡ ಪೆಟ್ಟುಡ್ಡ ಐಕ್ ಐತಾತಿಗೆ ಗೊಬ್ಬೊಂದಿಪ್ಪುಂಡು ನಾನು ಪಿಂಕಿ ಕೂಡ ಸಾಕಾಣ್ ಕೂಡ ಬೂರೊಂಡು ಭಾವನಗ್ಲೆ ನೀನು ಪಿದೆ ಕಟ್ಟುನ ಪ್ಲಾನಿಂಗ್ ಆತಂಡು ಅವಳೊಂಜಿ ಅಬದ್ಧ ಬಂದುಂಟು ಐಕ್ ಒಂದು ಕಂತನದ ಐಕ್ ಲೋಕಲ್ ಇಜ್ಜಿ ನಿಕ್ಕಿಜ್ಜಿ ಈ ಅವಲೆ ಕುಲ್ಲಿನಿ ನಿಂಗೆ ಕನ್ನಡ ಇಜ್ಜಿ ನಿಕ್ ಕನ್ನಡ ಇಜ್ಜಿ ಅವಲೆ ಕುಲ್ಲಾರೆ ಅಂಬಿಯಪ್ಪ ರೆಡ್ಡು ಏನೆಂತ ದಾರಿತು ನೀವು ಏನೆಂತ ದಾರಿತು ಏನೆಂತ ಏ ಅಮ್ಮ ಒಯ್ತಂಪು ಅಂದತ ಆಯ್ತಾ ಜೋಡಿದಾರೊಂದು ಓ ಭಾರಿ ಖುಷಿ ಭಾರಿ ಖುಷಿ ಅಂಚು ಬೋರೇಜಿ ಇದೇ ಬೋರೇಜಿ ಈತೆ ಆಯ್ತು ಕೆಬಿ ಗಾಳಿ ಇತ್ತ ಪೋಪುಂಡ ಅಂಚೆ ಫಸ್ಟ್ ಟೈಮ್ ಆತ ಒಂದಂಡಲ ಪಿದೆ ಕಟ್ಟದ ಒಂದು ಸುರು ಐಕ್ ಒಂದು ಬೋಡೆ ಆತ ಯಾವ ಬಲ್ಪುಂಡು ಬಲ್ಲ ಬಲ್ಲ ಇಡಲ್ಲ ಇಂದ ಇದೇ ಲಾಯ್ಕ್ ಐಕ್ಲೆ ತೂರೆ ತಿಕ್ಕೊಂಡು ಇಜ್ನ ಉಲಾ ಇಡೆ ಬಂದು ಬಂದು ಬೊಂಬೈ ಇಡು ಜನಕುಲು ಎಂಚೊಪ್ಪೇರು ಅಂಚ ಬಂದು ಬಂದು ಆಯ್ತಾ ನಾನು ಚೂರಂಡ್ ಲಾಯ್ಕ್ ಆಂಡ್ ಅಂದು ಗ್ಯಾಲರಿ ಹಿಡ್ಕೊಳ್ತೀನಲ್ಗ ಆತನ್ನೇಕಿದ್ದೆ ಒಂದೊಂಜಿ ಕುಲ್ಲರೆ ಇಂಕ ಜಾಗ್ ನಮ್ಮಡ ಕೊಕ್ಕೆ ಇಜ್ಜ ಅವು ಗೆಪ್ಪುನನೆ ಗೊಬ್ಬರ ಇತ್ತರ ಪಕ್ಕನೂ ಉಂದೇರ್ ಪಡ ಗುರಿಗಂಚನಪ್ಪ ನುಂಗು ಒಂಚೂರು ಮಿತ್ತು ಬೈ ಬೈ ಪಣ್ಣ ಬೈಯದ 7:30 ಗಂಟೆ ಆತಂಡು ಯಾನ್ ಕಿದೆಟ್ ಕುಲ್ಲೊಂದು ಚಕ್ಕುಲಿ ತಿನ್ನೋ ಚಕ್ಕುಲಿ ತಂದುಲ್ಲೆ ಕಂಜಿಲರೆದ ಅಲೆಂದು ಬಾರಿ ಟೇಸ್ಟ್ ಅಮ್ಮ ಒಂಜಿ ಕಂತು ಕೊರಿಯಡು ತಿಂಡೆ ಕುಡೊಂಜಿ ತಿನ್ಕಂದ್ ಮನಸಾಂಡ್ ಕುಡೊಂಜಿ ತಿನ್ಕ ಮನಸಾಂಡ್ ಐಕಲ್ಲ ಇತ್ತೆ ಪೂರ ಪ್ಯಾಕೆಟೇ ಒಯ್ದೆನ್ ಕೈಕ್ ಬಾರಿ ಟೇಸ್ಟ್ ಕುರ್ಕುರು ಕುರ್ಕುರು ನೀರು ಆಪುಂಡು ಬಾಯಡ್ ತಿನ್ನಗ ಬೊಕ್ಕ ಕೂಲಿ ಪೂರ ಬೇನೆ ಆಪುಜಿ ಜಾಸ್ತಿ ಗಟ್ಟಿಲೆಜ್ಜಿ ಜಾಸ್ತಿ ನಸೆ ಉಂಡು ಹಲೋ ದುಂಬು ಚಕ್ಕುಲಿ ಯಾನ ನಿಂದ ರಸ ಪೂರ ಪಾಡ್ದು ತಿನ್ನೊಂದಿತ್ತ ಟೇಸ್ಟ್ ಆಂದಿತ್ತ ಕೋರಿದ ರಸ ಪಾಡ್ದಲ ತಿನ್ನೊಲ್ಲಿ ಪಿಂಕಿ ಭಾರಿ ಇಷ್ಟ ಅಣ್ಣ ದೋ ನಿಕ್ಕು ನೀ ಗೊರ್ರೋರ್ ಮಿಂತುಲ್ಲ ನಿಕ್ಕು ಪಜಿರ್ ಕೊರೊಡಿ ಯಾನ್ ದೋ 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 ಮೊಗಲು ಆಂಡ್ ಇನ್ನಿತ ನನ್ನ ಜಪ್ಪುನ ಟೈಮ್.